ಮೀನು ಫ್ರೈ ಮಾಡ್ಕೊಳ್ಳಿ ಅಟ್ಟ ಅಂದು ಮೂಲು ಏನು ಫ್ರೈಕ್ಕೆ ಅಂದು ಮುಂದೆ ತೀತೆ ಮೀನು ನೆಟ ಇದು ಎತ್ತ ಮಂಡೆ ಪೂರ ದೆತ್ತೆ ನನಗೆ ಇನ್ನು ಕಟ್ಟು ಪೂರ ಪಾಡ್ರುಂಡು ಫ್ರೈ ಮಲ್ಪುಗ ಅಂದು ಮೂಜಿ ಮೀನು ದೆತ್ತೆ ದೀತೆ ಮೂಲು ಆಯ್ತಾ ತೆತ್ತಿಲ ಎತ್ತಂತಲೇ ಮೀನಿಂದ ತೆತ್ತಿಲ ಉಂಡು ಬೊಕ್ಕದ ಮೀನು ಮಲ್ದಿಜಿ ಉಂಗಿಯಾನ ಇನಿ ಮಲ್ಪುಜಿ ಬೊಕ್ಕದ ಮೀನು ಇನಿ ಕಾಳಿಂಕ್ಲೆಗ್ ಮೂಜಿ ಜನಕ್ಕೂ ಮೂಜಿ ಮೀನು ಫ್ರೈ ಇಕ್ಕಂದು ದೆತ್ತೆ ದೀನಿ ಉಂದು ಆಂಡೆಲ್ಲ ಸಾರು ಮಲ್ಪುಗ ಅಂದುಲ್ಲೆ ತೂಕ ಏತು ಒರಂಬ ಮೀನು ಉಂಡು ಮೂಜಿ ಮೀನು ಪಂಡ ಒರಂಬೋಡು ಆಜಿ ಮೀನು ಉಂಡು ಆಜಿ ಮೀನು ಪಂಡ ಒಂದೇನು ತುಂಡು ಮಲ್ಪೊಲಿ ತುಲಿ ಇದು ಮಲ್ಲುಂಡತೆ ತುಂಡು ಮಲ್ಪೊಲಿ ತಲ ನಮ್ಮ ಬಿಸಲಿಗೆ ಇಡಿ ಇಡಿ ಪಾಡುತ್ತೈತೆ ಅದಕ್ಕೋಸ್ಕರ ಒಂದು ಏನು ಜನ್ ಟ್ಯೂಷನ್ ಬುರ್ದು ಬರ್ತದೆ ಕ್ಲೀನ್ ಮಲ್ಪೆ ಅಂದೆ ಏನು ಒಂದೇನು ಒಟ್ಟಿಗೆ ಮೂಲು ತೋಲಿ ಮೀನಿಗೆ ಪೂರ ಮಸಾಲ ಪಾಡ್ತದಿಯ ಮೂಲು ಒಂಚೂರು ತೆತ್ತಿ ಉಂಡತಲೆ ರಡ್ಡು ಮೀಂಡು ಮಾತ್ರ ತೆತ್ತಿತ್ತು ಒಂಜಿ ಮೀಂಡು ತೆತ್ತಿತ್ತಿಜಿ ಶೋಕ್ ಮಸಾಲ ಪಾಡ್ದಿಯೆ ನಾನು ಫ್ರಿಜ್ ಇಡು ಅಂತ ಬಿಡ್ತದೆ ಇವೆ ದಯಪಂಡ ಕೈ ಫ್ರೈ ಮಲ್ಪರ ಟೈಮ್ ಉಂಡತೆ ಅದಕ್ಕೋಸ್ಕರ ಮೊದಲೇ ಒಂದು ಸೈಡ್ ಕಾಯಿ ಒಂಬತ್ತುಂಡು ಒಂದು ಮೀನಿಂದ ತೆತ್ತಿ ಒಂದು ಯಾನು ಇಂಚೆನೆ ಒರಿಂಡತೆ ರವ ಅದಕ್ಕೋಸ್ಕರ ಪಾಡ್ದು ಬುದ್ನಿ ಮಲ್ಲ ಮಲ್ಲ ಉಂಡು ಮೀನುಗಳು